ನಮ್ಮ ಶ್ರೀ ನಾರಾಯಣ ಗುರುಕುಲಿನ ಪುಟ್ಟು ದಿನಾಚರಣೆ ಕುದ್ರುಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನ ಬೊಕ್ಕ ಕಾಲೇಜ್ ಗೌಜಿಡ್ ನಡೆತಂಡ ಗೋಕರ್ಣನಾಥ ಕಾಲೇಜ್ ಕುದ್ರುಳಿ ದೇವಸ್ಥಾನಕ್ಕೂ ಮೆರವಣಿಗೆ ನಡಪಾದಿತ್ತರ. ದೇಶ ಭಾಷೆ ಸಂಸ್ಕೃತಿ ಸಂಸ್ಕಾರ ನಮ್ಮ ಆಚಾರ ವಿಚಾರಣೆನಂಚ ನರಮಣಿ ಪುಟ್ಟನ ದಿನಾಚರಣೆ ಆ ಊರಲಿನ ಕಟ್ಟಳೆ ಸಂಪ್ರದಾಯದಂಚ ನಡಪುಡು. ಭಾರತದ ಪ್ರಧಾನ ಸಂಸ್ಕೃತಿ ಪ್ರಕಾರ ಸೌರಮಾನ ಬೊಕ್ಕ ಚಂದ್ರಮಾನ ಕಟ್ಟು ಉಂಡು. ಒಂಜೇ ಜಾತಿ ಒಂಜೇ ಧರ್ಮ ಒಂಜೇ ದೇವಿರಂದು ಲೋಕಗು ಮಾಮಲ್ಲ ಸಂದೇಶ ಕುರ್ನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಕೇರಳುಡು ಪುಟ್ಟುದಿನಿ ಸೋಣ ತಿಂಗೊಲ್ದ ಶತಭಿಷ ನಕ್ಷತ್ರದಾನಿ ಅಂಚಾದೆ ವರ್ಷಲ ಕೇರಳ ಪಂಚಾಂಗದ ರೀತಿಡೆ ಸೋನ ತಿಂಗೊಲ್ದ ಶತಭಿಷ ನಕ್ಷತ್ರದಾನಿಯೇ ಗುರು ಜಯಂತಿ ಆಚರಣೆ ಮಲ್ತೊಂದು ಬೈದೆರ. ಕುದ್ರುಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನ ಬೊಕ್ಕ ಗೋಕರ್ಣನಾಥೇಶ್ವರ ಕಾಲೇಜಿಡ ಗುರು ಜಯಂತಿದ 154ನೇ ವರ್ಷಾಚರಣೆ ಲೆಕ್ಕುಡು ಬೇತೆ ಬೇತೆ ಕಾರ್ಯಕ್ರಮ ದೀದಿತ್ತೆರ. ಸೋಮವಾರ ಬಯ್ಯಗ್ ಗಾಂಧಿನಗರದ ಕಾಲೇಜಿಡ್ದ ಟ್ಯಾಬ್ಲುಡು ಗುರುಕ್ಲಿನ ಬಾರಿ ಮಲ್ಲ ಪಟದೀದ್ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಗೂ ಮೆರವಣಿಗೆ ನಡೆತಂಡ. ಮೆರವಣಿಗೆ ದೇವಸ್ಥಾನಗೂ ಪೊಗ್ಗು ನಡೆದ ಬೊಕ್ಕ ಗುರು ಪೂಜೆಡ ಮಹಾಮಂಗಳಾರತಿ ಪತ್ಯೇರ. ಕ್ಷೇತ್ರಾಡಳಿತ ಮಂಡಳಿ ಗುರುಕಾರ್ಯ ಎಚ್.ಎಸ್. ಸಾಯಿರಾಮ್, ಡಾ. ಬಿ.ಜಿ. ಸುವರ್ಣ, ಆರ್. ಪದ್ಮರಾಜ್ ಇಂಚ ಪದಾಧಿಕಾರಿಲು ಭಕ್ತರು ಕಾಲೇಜು ಜೋಕುಲು ಪಾಲ್ದೆ ತಂದು ಗುರುಕ್ಲನ ಆಶೀರ್ವಾದ ನಟ್ಟೊಂಡಿರ.